ನಮಸ್ಕಾರ, ತ್ರಿಯಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್ ಸ್ವಾಗತ. ಇಂಕುಲಿನಿ ಬ್ರಹ್ಮೋರ ಬೈದ ಬ್ರಹ್ಮೋರಡು ಒಂತೆ ಬೇಲೆ ಇತ್ತಂಡು ಅಂಚೆ ಬ್ರಹ್ಮೋರ ಬತ್ತಿತ್ತ ಕಲ್ಪರ್ದು ಒಂಜಿ ಕಡೆ ಕೋರೆಂಡು ಅಂಚ ಮೂಲು ಪೊಂಡದ ಅಂಗಡಿ ಒಂಜಿ ಇತ್ತಂಡು ಅಂಚೆ ಪೊಂಡ ಪರ್ಕ ಪಂದ್ ಗಾಡಿ ಬತ್ತ ಉಂತಾಯ ಬಾರಿ ಶೋಕುದ ಪೊಂಡ ಇತ್ತಂದು ಗೆಂದಳಿ ಪೊಂಡ ಅಂಚೆ ಪರ್ದ್ ಪೋಕ ಪಂದ್ ಉಂತಾಯ ಗಾಡಿ ಅಲ್ತದ್ದು ಸೀದಾ ಸವಿತಾ ಸಮಾಜದ ತೆಕ್ಕೋಯ ಅವರೊಂಚೂರು ಪರ್ಚೇಸಿಂಗ್ ಇತ್ತೇನೆ ಪರ್ಚೇಸಿಂಗ್ ಮಲ್ಪುಗ ಬಂದು ಬತ್ತ ಅಂದೇನ ಮಾಮು ಅಂಚ ಪರ್ಚೇಸಿಂಗ್ ಆವೊಂದುಂಡು ಬಿಲ್ಲಿಂಗ್ ಮಲ್ತೊಂದುಲ್ಲೇರಕುಲು ಅಂಚೆ ಒಂಚೂರು ವೆಯ್ಟ್ ಮಲ್ಪರೆ ಪಂಡೇರು ಇಂತಿಯ ಅಂಚೆ ಒಂಜಿ ಫಾಲೋವರ್ ತಿಕ್ಕಿಯರು ಎಂಕ್ಲೆಗ್ ಅಂಚೆ ಒಂಜಿ ಎಂಕ್ಲು ಇತ್ತೆ ಪಿದಡಿಯ ಮುಲ್ಪಡ್ದು ಇತ್ತೆ ಎಂಕ್ಲು ಒಂಜಿ ಕಡೆಗೆ ಪೋಂದುಲ್ಲ ಯಾನು ದೂರ ಪೋಂದುಲ್ಲೆ ಪಂದು ತೂಲಿ ಬ್ರಹ್ಮೋರಡ್ದು ಪಿದಡಿಯ ಯಾನಿ ಪೃಥ್ವಿ ಭಂಡಾರಿ ಯಾರನ್ನ ಇಲ್ಲಗವೇ ಇದೆ ಆರು ಏರ್ಪಂದು ನಿಕ್ಲೆ ಗೊತ್ತು ಪರ ಇನ್ಸ್ಟಾಗ್ರಾಮ್ ಮತ್ತೆ ಉಳ್ಳೇರು ಅಂಚ ಆರ್ನ ಇಲ್ಲಗವೇ ಇದೆ. ಹಲೋ ಗಾಯ್ಸ್, ನಮಸ್ಕಾರ ಎಲ್ಲರಿಗೂ. ನಿಮ್ಗೆ ಗೊತ್ತಿರ್ಬೋದು ವ್ಲಾಗ್ಸ್ ವಿಡಿಯೋಸ್ ಎಲ್ಲ ಮಾಡ್ತಿರ್ತಾರೆ, ಹಾಗೆ ಒಳ್ಳೊಳ್ಳೆ ರೆಸಿಪ್ಸ್ ಎಲ್ಲ ಒಂದು ವ್ಲಾಗ್ ಅಲ್ಲಿ ಹಾಕ್ತಿರ್ತಾರೆ. ಸೊ ನಿಮ್ ಮಾಡ್ಲಿಕ್ಕೆ ಇಷ್ಟೇ, ಹೋಗಿ ಸಬ್ಸ್ಕ್ರೈಬ್ ಆಗಿ ಹಾಗೆ ಇವ್ರಿಗೆ ಸಪೋರ್ಟ್ ಮಾಡಿ. ನಂಗೆ ಹೇಗೆ ಸಪೋರ್ಟ್ ಮಾಡ್ತಾರೆ ಹಾಗೆ ಇವ್ರಿಗೆ ಸಪೋರ್ಟ್ ಮಾಡಿ. ಲವ್ ಯು. ಅಲ್ಪ ಸೆಲ್ಫಿ ಪುರದೆತ್ತ ನಮ್ಮ ಆರು ವಾಪಸ್ ತಿಕ್ಕಿಯರು ಎಂಕ್ಲೆಗೆ ಮೆಡಿಕಲ್ದ ಅಲ್ಪ ಎಂಕ್ಲು ಮೆಡಿಕಲ್ ಪೋದಿತ್ತ ಅಂಚೆ ವಾಪಸ್ ತಿಕ್ಕಿಯರು ಮೆಡಿಕಲ್ ಬತ್ತಿತ್ತ ಪರ್ಚೇಸಿಂಗ್ ಮೆಡಿಕಲ್ ಇಲ್ಲ ಅಂಚೆ ಅಡೆಗ್ಲ ಬತ್ತ ಅಲ್ಪರ್ತ್ ಸೀದಾ ಕೂಡ ಬ್ರಹ್ಮವಾರ ಪೋಂದಿಲ್ಲ ಬ್ರಹ್ಮವಾರದ್ದು ಎಂಕ್ಲೆಗ್ ಕೋರಿ ಆವರ ಇತ್ತಂಡು ಬಯ್ಯದ ಒಂಜಿ ಸ್ಪೆಷಲ್ ಮಲ್ಪುಗ ಬಂದು ಚಿಕನ್ ಅಂಗಡಿ ಪೋಯ ಚಿಕನ್ ಪಂಡ ಬಯ್ಯದ ಸ್ಪೆಷಲ್ ದಾದಣ್ಣನ ಮಲ್ಪುಡು ಬಂದು ಅಂಚೆ ಚಿಕನ್ ಪತ್ತೊಂದು ಇಲ್ಲಾಗ ಪಿತಡಿಯ ವಾಪಸ್ ಬರೊಂದುಲ್ಲ ಇತ್ತೆ ಎಂಕುಲು ಇಲ್ಲಾಗ ಅಲ್ಪ ಬನ್ನಾಗ ಮೀನ್ದ ಗಾಡಿ ಒಂಜಿ ಉಂದುದಿತ್ತಂಡು ದಾದ ಮೀನು ಪಂದು ತುಯ್ಯ ಫ್ರೆಶ್ ಎಟ್ಟಿ ಇತ್ತಂಡು ಅಂಚ ಫ್ರೆಶ್ ಉಂಡ ತಂದು ಪಂದು ದೆತೊಂಡ ಎನ್ನ ಫಾಲೋವರ್ ಅಂಚ ಎಂಕುಲಿತ್ತ ಇಲ್ಲ ಕೈತಲಾಯ ಬರ್ಸ ಒಂತೆ ಬುಡ್ತುಂಡು ಎಡ್ಡೆ ಅಣೇನಿ ಬರ್ಸ ಬಿಡ್ರಬಹುದು ಜಾ ಇಲ್ಲಾಗ ಭತ್ತ ಇತ್ತೆ ನನ್ನ ಬಯ್ಯದ ಅಡಿಗೆ ಮತ್ತು ಆವೋಡು ಅಡಿಗೆ ರೆಡಿ ಆವೊಂದುಂಡು ಯಾನ್ ಮಲಾಯಿ ಚಿಕನ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಮಲಾಯಿ ಚಿಕನ್ದ ರೆಸಿಪಿ ನೆಕ್ಸ್ಟ್ ವಿಡಿಯೋಡ್ ಏನು ಅಪ್ಲೋಡ್ ಮಲ್ಪುವೆ. ಆಫ್ ವಿಡಿಯೋ ಇಲ್ಲಿಟ್ಟು ಪಾಡ್ದೆ ನೆಕ್ಸ್ಟ್ ಫುಲ್ ವಿಡಿಯೋಯನ್ನ ನೆಕ್ಸ್ಟ್ ವಿಡಿಯೋಡು ಅಪ್ಲೋಡ್ ಮಲ್ಪೆ ನಾನು ಭಾರಿ ಶೋಕ ಆಪುಂಡು ಮಲಾಯಿ ಚಿಕನ್ ಹೊರ ಟ್ರೈ ಮಲ್ತು ತೂಲಿ ಇಲ್ಲ ಯಾನು ವೀಡಿಯೋ ಸೆಂಡ್ ಪಾಡುವೆ ಪಾಡಿ ಬೊಕ್ಕ ಅಂಚು ಹೊರಗೆ ಟ್ರೈ ಮಲ್ತು ತೂಲಿ ಚಪಾತಿದು ಗ್ರೇವಿ ಎಡ್ಡೆ ಆಪುಂಡು ಚಪಾತಿದು ಪರೋಟದ್ದು
ಅಲ್ತ ಬೊಕ್ಕ ಗೀ ರೈಸ್ಗ್ಲ ಎಡ್ಡೆ ಉಂಡು ಒರ ಟ್ರೈ ಮಲ್ಪಲೆ ಇಲ್ಲಡ್ ನೆಕ್ಸ್ಟ್ ವೀಡಿಯೋ ಯಾನ್ ಅವೇನು ಅಪ್ಲೋಡ್ ಮಲ್ಪೆ ಅಲ್ತ ಬೊಕ್ಕ ಅವೇನು ಇಲ್ಲಡ್ ರೆಸಿಪಿ ಮಲ್ಪಲೆ ಟ್ರೈ ಮಲ್ಪಲೆ. ಇನ್ನಿತ ಲಾಗನ್ ಯಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಆತಜರಿ ಏಕನ ಚಾನೆಲ್ ಸಬ್ಸ್ಕ್ರೈಬ್ ಆಲೆ ಓಕೆ ನಿಂಕಲ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು.